ಕೇನುಲೆ ದೋಸ್ತಿ ನಕುಲೆ ಸುರು ಮಲ್ಪುವೆ ಎನ್ನ ಮೋಕೆದ ಕತೆನು ಒಂಜಿ ಪೊಣ್ಣನ್ಯಾನು ಸೆಟ್ ಮಲತದು ಇತ್ತೆ ಪೇರನ್ ಲವ್ಲಿ ಗಿಫ್ಟ್ ಕೊರ್ನೆ ನಲ್ಲ ಅಮ್ಮಿರು ತೂಯೆ ಇಟ್ಸ್ ಮೈ ಲೈಫ್ ಇತ್ತೆ ಉಂಡ ಇಜ್ಜ ಮೋಸುನ ನಾಯಿಲೋ ಇಜ್ಜ ಓ ಎನ್ನ ಮೋಕೆದ ಪೊಣ್ಣೆ ಸೈತೆ ಪೋಯೆ ನಿನ್ನ ಅಮ್ಮೆ ಯಾನು ಮರಿ ಪಾಪದ ಹುಡುಗ ಆಟ ನಿನ್ನ ಪಪ್ಪಗೆ ಯಾನು ಮಲ್ಲ ಕುಡುಕ ಚಾಲ ಕಾಫಿ ಬುಡ್ದು ಬೇತೆದಲ ಪರ್ಪುಜಿ ಲಕ್ಕ ದಿನೇ ನ್ಯಾನು ಕೂಡ ವರದೆ ಗೌಜಿ ಮೈಲಾ ಸೈತೆ ಮೋಲ ಉಡದು ಹೋಯ್ನ ಎನ್ನ ಉಡಲು ಓಲ ಓಲ ಯಾನು ಮಲ್ಲ ಜನ ಆಪೆ ವರ ತೂಲ ನಿನ್ನ ಪಪ್ಪಡ ಪಡದು ಈಯೇ ಮರೆತೀಲ ಇಲ್ಲ ಎನ್ನ ಲೈಫು ಚಿಂಗಲಾಲ ಮಲ್ತು ಬುಡಿಯಲ್ಲಿ ದಿನ ಪೂರ ಮೇಲ ಎನ್ನ ಲೈಫು ಸೆಟ್ ಅನ್ನದು ಬಾರಿ ಕೂತಿದ್ದೇಯ ತಂಟ ಪಣ್ಣೆ ಪಂಡಿರು ವಕೇಲಿ ಪೂಜಿ ಮಾರ